ನಮಸ್ಕಾರ CountNCook ಪರವಾದ ತಳುನಾರ್ಥ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲೆ ಯಾನ್ ಸಾತ್ವಿಕ್ ಶ್ರೀಧರ್ ಸುವರ್ಣ ಎಂತ ಅಟ್ಟೆಲು ಕೂರಿ ತಿಂದು ಪುಡಿಯಾತಿನಕ್ಲೆಗೆ ಭಾರಿ ಸುಲಭಡೆ ಮಲ್ಪೆರಾಪಿನ ಚಿತ್ತಿನ ಒಂಜಿ ರೋಸ್ಟ್ ಅಟ್ಟೆಲು ಒಂದೇನು ಬಾಜೊಲ್ ಪಾಡ್ ನಕ್ಲು ಬಾಜೊಲ್ ದೊಟ್ಟಿದೆತನೊಲಿ ಬಾಜೊಲ್ ಪಾಡನ್ ನಕ್ಲು ಆಪ ದೋಸೆ ದೊಟ್ಟ ಆವಡ ನೀರು ದೋಸೆ ದೊಟ್ಟ ಆವಡ ಅಕ್ಕಿ ರೊಟ್ಟಿ ದೊಟ್ಟ ಆವಡ ದೆತನೊಲಿ ಭಾರಿ ಶೋಕಾಪಣ ಚುರ್ಲಾ ಪೊರ್ತಿವೆರ್ತ ಅನ್ಪಂದೆ ಅಟ್ಟೆ ಸೊನ್ಗೆ ಇತ್ತೆ ಬೇತೆ ಅಟ್ಟಿಲ್ದಲಕ್ಕನೆ ಏನಿಲ್ಲ ಮಸಾಲೆನ ಪೊತ್ಪುಗ ಇಕ್ಬಾಡಾದ ಇಂಚಿನ ಒಂಜಿ ಬಣಲೆಡ್ ಒಂಜಿ ಕಪ್ಪು ಏಲಕ್ಕಿ ಇದೆತನಲೆ ಒಂಜಿ ಸ್ಟಾರ್ 10 ಏಲಕ್ಕಿ 10 ಲವಂಗ ಅಂಚಿನ 2 ಇಂಚಸ್ ತಾತ್ ಚಕ್ಕೆ ಪಾಡ್ದು ಒಂತೆ ಪೊರ್ತು ಲಾಯ್ಕ್ ಪೊತ್ಪ್ಲೆ ಒಂಜಿ ಎಲ್ಲಿ ಚಿಮ್ಚೆಡ್ 10 ನಾತ್ ಎಡ್ಡೆ ಮುಂಚಿ ಒಂಜೆರೆ ಮಲ್ಲ ಚಿಮ್ಚೆಡ್ 10 ನಾತ್ ಕೊತ್ತಂಬರಿ ಒಂಜೆರೆ ಎಲ್ಲಿ ಚಿಮ್ಚೆಡ್ 10 ನಾತ್ ಬೀರ್ದರಿ ಇತ್ತೆ ಗೆಂತದ 25 ಬ್ಯಾಡ್ಗೆ ಮುಂಚಿ ಒಂದು ಭಯಂಕರ ಖಾರದ ಅಟ್ಟೆಲ ಮುಜೆ ಮಿನಿಟ್ಸ್ದ ವೀಡಿಯೋಡು ಈ ತುಂಬೆ ದರಡ ವಿಡಿಯೋ ಇಷ್ಟ ಆತನಂದ ಅರ್ಥ ಲೈಕ್ ಕೊರ್ದು ದೋಸ್ತಿ ಆಡ್ಲೇಡ ಶಾಲ ಮಲ್ಪೆ ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೊಂಡೆ ಲಾಯ್ ಖಮಗಮ ಬನ್ನಗ ಬಣಲೆ ಜಾವದ ಒಂತ ಬೆಪ್ಪು ಉಪ್ಪನಗನೆ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರಡ್ ತೆತೊಂದೆ ಇತ್ತೆ ಚೂರ್ಲಾ ಪಸೆತಂಶ ಉಪ್ಪಂದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಜರಿ ಪುಡಿ ಮಲ್ಪಲೆ ಇತ್ತೆ ಒಂಜಿ ಇಲ್ಲಿ ಚಿಮ್ಚದಾತ ಮಂಜಲ್ ಒಂಜಿ ಇಂಚಿದಾತ ಒಟ್ರಾಸಿ ಮುಡ್ದಿತ್ತಿನ ಶುಂಠಿ ಒಂಜಿ ಕಂಡೆದಾತ ಬೆಳ್ಳುಳ್ಳಿ ಪಾಡ್ಲೆ ಪುಲಿಕ್ 2 ಮಲ ಚಮಚೆಡ್ 10 ನಾತ್ ವಿನೆಗರ್ ಮೈತದ ಕಡವೇರೆ ಬೋಡ್ಪನಾತ್ ನೀರು ಕಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡಲೆ ಇಂಚಿನ ಒಂಜಿ ಮಲ್ಲ ಬಾಜೆ ನಡು ಒಂಜಿ ಕಿಲ ತಾತ ಪಂಜಿದ ಮಾಸ ದೆತ್ತೊನ್ಲೆ ಪಕ್ಕ ಈ ಪೊರ್ತೊಡು ರಡ್ಡಿ ಎಲ್ಲಿಯ ಗೀಸೆ ಚಮಚದಾತ ಉಪ್ಪೆರ್ಕ್ಲೆ ಇತ್ತೆ ಒಂತೆದು ಅರೆದಿನ ಮಸಾಲೆನ ಸಂಪೂರ್ಣ ಪಾಡ್ಲೆ ತುರತ್ತದ ನೀರು ಮೈಪುನಿ ಬೊಡ್ಚಿ ಇತ್ತೆ 10 ಉದ್ದ ಮೂರ್ದಿತ್ತಿನ ಕಾಯಿ ಮುಂಚಿ 4 ದಂಟದಾತ ಬೇಸೊ ಪಾಡ್ದು ತೂ ಚಾಲ್ ಮಲ್ತದ ಲಾಯ್ಕ್ ಮಿಕ್ಸ್ ಮಲ್ಪೆ ಇತ್ತೆ ಹದಾ ತೂಟು ಲಿಡ್ ಪಾಡ್ದು 40 ನಿಮಿಷ ಬೇಪಲೆ ಸುಮಾರು 40 ನಿಮಿಷ ಆಯ್ಬಕ ಮುಚ್ಚಳ ದೆಪ್ಪಲೆ ಬಕ ನನದ ಬೇಲೆ ಮಕ್ತದ ಈ ಪಸೆತಂಶನು ಆಜಾವನ ಇತ್ತೆ ರುಚಿ ತೂದು ಬೋಡುತ್ತಿನಲ್ಲ ಉಪ್ಪಿರ್ಕೊಲಿ ಉಪ್ಪು ಒಂತೆ ಕಡಿಮೆ ಉಂಡು ಐಕ್ ಅರ್ಧ ಎಲ್ಲಿಯ ಚಿಮ್ಚದಾತ ಉಪ್ಪಿರ್ಕೊಂದಲ್ಲೇ ಬಕ್ಕ ರೋಸ್ಟ್ ಆವ ಮುಟ್ಟ ಮಕ್ಪಡಾಪಣ ಇತ್ತೆ ಲಾಯ್ಕ್ ರೋಸ್ಟ್ ಆದ ಬೇದನತೆ ನನದಾಲ ಇಜ್ಜಿ ಸ್ಟವ್ ಬಂದ್ ಮಲ್ಪಲೆ ಹೇ ಭಾರಿ ರುಚಿತ ಒಂಜಿ ಅಟ್ಟೆಲ್ ತಯಾರಾತಂಡ ಒಂದು ಸಣ್ಣ ಅಥವಾ ಅಕ್ಕಿ ರೊಟ್ಟಿ ದೊಟ್ಟೆ ತೊಂದಲೆ ಭಾರಿ ಶೋಕಾಪುಣು ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಗ್ ತಿರಿ ಪಾಲೆ ಏನು ಚಾತನ್ ಪಂಡದ ನನ್ನ ಬರ್ಪಿನ ಚಿತ್ತಿನ ಮಸ್ತ್ ರೆಸಿಪೀಸ್ ಕಾದ ಕಾತೊಂದು ಪ್ಲೇಸ್ ಸೊಲ್ ಮೇಲೆ ಚಾವ್ ಗುಡ್ ಬೈ ಟೇಕ್ ಕೇರ್